Ready? 1, 2, 3. ಹಾಯ್ ನಮಸ್ತೆ. ಇನ್ನು ನಮ್ಮ ವ್ಲಾಗ್ನು ಮಸ್ತ್ ಖುಷಿ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ನಾನು ಪಂಡ ನಮ್ಮ ವ್ಲಾಗ್ದ 1K ಸಬ್ಸ್ಕ್ರೈಬರ್ ಮಂಗಳವಾರ 14th ದಾನಿ ಕಂಪ್ಲೀಟ್ ಆಂಡ್ ಅಂಚ 1K ಸಬ್ಸ್ಕ್ರೈಬರ್ ನಮಕ್ 1 million ಸಬ್ಸ್ಕ್ರೈಬರ್ ಆಯಿ ನಂಚಿನ ಒಂಜಿ ಫೀಲ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಯ್ತದೆ ಪೂರಕ್ಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಮಂಗಳವಾರ ಮಧ್ಯಾಹ್ನ ಒಂಜಿ 3 ಗಂಟೆ ಅನ್ನಾಗ ನಮ್ಮ 1K ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡೆ ಅಂಡ್ ಐಡ್ ದುಂಬು ಒಂಜಿ 994-95 ಅನ್ನಾಗ ದಾಲೆಜ್ಜಿ ಮುಲ್ಪ ನಮ್ಮ ಫುಲ್ ಕಾತು ಒಂದಿತ್ತೆ ಈ ರಿಸಲ್ಟ್ ಬಂದಾಗ ವೇಟ್ ಮನ್ಪು ಅಂಚ ಫೀಲ್ ಒಂದಿತ್ತಂಡೆ ಐ ಒಂಥರ ಓವರ್ ಎಕ್ಸೈಟ್ಮೆಂಟ್ ಅಂಚ ಅಂತರು ನಮ್ಮ ಫುಲ್ ಮಿಕ್ದಿನ ಹಾಕೊಂಡು ಎಲ್ಲ ಪೂರ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ನಮ್ಮ ಕಾತು ಒಂದಿತ್ತ ಇತ್ತ ಒಟ್ರಸಿ ಓವರ್ ಎಕ್ಸೈಟ್ಮೆಂಟೆಡ್ ಇತ್ತ. ಫೈನಲಿ 3 ಗಂಟೆ ಅನ್ನಾಗ ಎಂಕಲ 1K ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ್ ಅಂಚ ಆ ಖುಷಿ ಒಂಥರ ಎಂಚ ಇನ್ನು ಪನ್ಪುನ ಗೊತ್ತಾಪುಜಿ ಎಂಚ ಮನೋಡೊಂದು ಆತು ಓವರ್ ಎಕ್ಸೈಟೆಡ್ ಆದಿಲ್ಲ ಅಂಚ ಇನ್ನು ಸೆಲೆಬ್ರೇಟ್ ಮನ್ಪೊಡು ಆನಿ ಎಂತ ಮಸ್ತ್ ಮನಸ್ಸಲ್ಲಿ ಎನ್ನದಿತ್ತ ಅನ್ನ ಬಾಲದ ಒಂಜಿ ಹೆಲ್ತ್ ರೀಸನ್ಗೋಸ್ಕರ ಇತ್ತ ಮಂತೊಂದುಲ್ಲ ಇನಿ ಮಂತೊಂದುಲ್ಲ ಕೆಮ್ಮಿ ಒಂಜಿ ಎಲ್ಲ ಸೆಲೆಬ್ರೇಷನ್ ನಮ್ಮ ಮನ್ಪುಗ ಅಂದೆನಿದ್ದ ಮಾನಿಟೈಸೇಷನ್ದ ಒಂಜಿ ಟಾರ್ಗೆಟ್ 1K ಸಬ್ಸ್ಕ್ರೈಬರ್ ಅವು ಒಂಜಿ ಕಂಪ್ಲೀಟ್ ಆಂಡ್ ನನ್ನ ವಾಚ್ ಅವರ್ ಬಾಕಿ ಉಂಡು. ವಾಚ್ ಅವರ್ ನಿಕಲ ಹೆಲ್ಪ್ ಇತ್ತನ ನಿಕಲ ಸಪೋರ್ಟ್ ಇತ್ತನ ಎಂಚಲ್ಲ ನಮ್ಮ ಕಂಪ್ಲೀಟ್ ಮನ್ಪೊಲಿ ಏಪಗ್ಲ ಸಪೋರ್ಟ್ ಮಂತೊಂದುಪ್ಪಲೆ. ರೆಡಿ 1, 2, 3. ಯಾನ್ ಬ್ಲಾಗ್ ಸ್ಟಾರ್ಟ್ ಮಂತಿನ ಮೇನ್ ರೀಸನ್ ಪಂಡ ನಮಕ್ ಪೂರಕ್ಲೆಗ್ಲ ಒಂಜಿ ಹಾಬೀಸ್ ಪೂರಕ್ಲೆಗ್ಲ ಉಪ್ಪುಂಡೆ ಒರೆಗ್ ಡ್ಯಾನ್ಸ್ ಆಂಡ್ ಸಿಂಗಿಂಗ್ ಆಂಡ್ ಡ್ರಾಯಿಂಗ್ ಅಂಚ ಬೇತೆ ನಮ್ಮನೆದ ಒಂಜಿ ಹಾಬೀಸ್ ಪೂರಕ್ಲೆಗ್ಲ ಉಪ್ಪುಂಡೆ ಅನ್ನ ಪೂರಕ್ಲೆಗ್ಲ ಒಂಜಿ ಪ್ಲಾಟ್ಫಾರ್ಮ್ ತಿಕ್ಕಂದೆಲ್ಲ ಉಪ್ಪುಂಡು ಐಕ್ ನಮಕ್ ಈ ಸೋಷಿಯಲ್ ಮೀಡಿಯಾ ಮಸ್ತ್ ಹೆಲ್ಪ್ ಆಪುಂಡು. ನಮ್ಮ ಎಡ್ಡ ರೀತಿಯ ಸೋಷಿಯಲ್ ಮೀಡಿಯಾನ ಯೂಸ್ ಮಂತಲ್ಲ ಇಡ್ದೆಲ್ಲ ನಮಕ್ ಹಾಳಿಜ್ಜಿ ಎಡ್ಡ ರೀತಿ ನಮ್ಮ ಮಕ್ಳ ಹೆಲ್ಪ್ ಆಪುಂಡು ಅಂಚ ಅದು ನಮ್ಮ ಹಾಬೀಸ್ಗ್ಲ ಒಂಜಿ ಪ್ಲಾಟ್ಫಾರ್ಮ್ ಇತ್ತಿನಂಚ ಎಡ್ಡ ರೀತಿ ಯೂಸ್ ಮಂತೊಂಡ ನಮ್ಮ ವ್ಲಾಗ್ಡೆ ನಿಕಲ್ ತುಯ್ಯೆರಡ ಐಟ್ ನಮ್ಮ ಕೆಲವೊಂಜಿ ವ್ಲಾಗ್ ಪರ್ಸನಲ್ ವ್ಲಾಗ್ಲ ಪಾಡ್ದ ಅವತ್ತಂದ ಬೇತ ಪಿದಾಯ್ ಪೋನಾಗ ಆಯ್ತ ಬಗ್ಗೆ ಎಲ್ಲ ಕೆಲವೊಂಜಿ ಡೀಟೇಲ್ಸ್ ವೀಡಿಯೋಸ್ ಪೂರ ಪಾಡೋದು ಬೈದಂತದು ಪನ್ನದು ಮಿಕ್ಸ್ಡ್ ಅಪ್ ಆಯ್ತಂದ್ರೆ ವ್ಲಾಗ್ ಒಂದು ಟ್ರಾವೆಲ್ ವ್ಲಾಗ ಇಜಿನ ಕುಕ್ಕಿಂಗ್ ಒಂದು ಪೂರ ಮಿಕ್ಸ್ಡ್ ಅಪ್ ಆದುಂಡು ಆಂಡಲ್ಲ ನಮ್ಮ ಒಂಜಿ ಎಡ್ಡ ರೀತಿಯ ಏನೋ ವ್ಲಾಗ್ ಮಂತೊಂದಿಲ್ಲ ಅಂತ ಎಂಕಲ ಮನಸ್ಸಿಗೆ ಫೀಲ್ ಅಂಚ ಉಂಡು. ಈ ಕತೆ ಬರೆಪುನವಡು ಇಜಿನ ಲಿರಿಕ್ಸ್ ಬರೆಪುನವಡು ಮಸ್ತ್ ಇಷ್ಟ ಅಂಚ ಅದು ಯಾನ್ ಎನ್ನ ವ್ಲಾಗದೊಟ್ಟಿಗೆ ಐನ್ಲ ಒಂತೆ ಎನ್ನ ವಿಶ್ ಫುಲ್ಫಿಲ್ ಮನ್ಪರೆ ಯೂಟ್ಯೂಬ್ನ ಇನ್ನು ಯೂಸ್ ಮಂತೊಂದಿಲ್ಲ ಮಲ್ಲ ಮಟ್ಟಿಗೆ ಆಗ್ತಂಡಲ್ಲ ಎಂಕ್ ತೆರೆದಿನಾತಿ ಡೈರೆಕ್ಷನ್ ಮನ್ಪದೆ ಸ್ಟೋರಿ ಮನ್ಪದೆ ಅಂಚ ಮಂತೊಂದಿಲ್ಲ ಅನಾಥ ಸ್ಟೋರಿ ಮಂತದ್ದು ಐನಾತ್ ಬೇಗ ಎಲ್ಲ ವ್ಲಾಗ್ಡು ಪಾಡುವೆ ಅಂಚಿನಿ ನಾನೊಂಜಿ ಎಡ್ಡೆ ಮಸ್ತ್ ಎಡ್ಡೆ ಸುದ್ದಿದೊಟ್ಟಿಗೆ ನಮ್ಮ ನೆಕ್ಸ್ಟ್ ಐನಾತ್ ಬೇಗಡ ಒಂಜಿ ವ್ಲಾಗ್ಡೆ ಅನ್ನ ಪುರೊಂಜಿ ಎಡ್ಡೆ ಸುದ್ದಿ ಬಂತೆ ಟೋಟಲಿ ಹೆಂಗೆ ಮಸ್ತಿನಿ ಖುಷಿ ಆಗ್ತದೆ ಮಸ್ತ್ ಖುಷಿ ಇಟ್ಟಿಲ್ಲ ಏಪಾಗ್ಲ ನಿಗಲ ಸಪೋರ್ಟ್ ಕೊರ್ಲೆ ಪೂರ ಕುಲ್ಲ ಖುಷಿ ಟುಪ್ಲೆ. ಥ್ಯಾಂಕ್ ಯು. ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬತ್ತ